ಹಾಯ್ ಯಾನ್ ಇನಿ ತುಲೆ ಒಂಜಿ ಕಲರ್ಡ್ಲ ಮಸ್ತ್ ಶೋಕ್ ತೋಜುಂಡು ಅಂಚನೆ ಹೆಲ್ದಿ ಆಯಿನ ದೋಸೆ ಮಲ್ತ್ ತೋಜೊಂದುಲ್ಲೆ ನೆಕ್ ಉರ್ದುದಲ ಪಾಡೊಂದಿಜ್ಜಿ ಏನೇನ ಪೂರ ಪಾಡ್ದೆ ಪಂದ್ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪೊಯಿತ್ತೆ. ಫಸ್ಟ್ ತುಲೆ ಒಂಜಿ ಗ್ಲಾಸ್ ದಾತ್ ಯಾನ್ ಅರಿ ಪಾಡೊಂದೆ ಬೊಳಂತರಿ. ಉಂದು ಅರಿಕ್ ನೀರ್ ಪಾಡ್ದು ಒಂತೆ ಪೊರ್ತು ಬೊದುಲ್ರೆ ಬುಡ್ಪೆ. ಅರಿ ಲಾಯ್ಕ್ಡ್ ಬೊದುಲ್ದುಂಡು. ಇತ್ತೆ ನನ ಏನ ಪೂರ ಬೋಡು ಪನ್ಪೆ ನಿಕ್. ಅರ್ಧ ಗಡಿ ತಾತ್ ತಾರಾಯಿ ಬೊಕ ಒಂಜಿ ಕಪ್ ದಾತ್ ಬಜಿಲ್, ದಪ್ಪ ಬಜಿಲ್ ಆಪುಂಡು ತೆಳು ಬಜಿಲ್ ಆಪುಂಡು, ಯಾನ್ ತೆಳು ಬಜಿಲ್ ಗೆತೊಂದಿನಿ. ಅಂಚನೆ ಒಂಜಿ ಪ್ಲೇಟೆಡ್ ಕರು ಕುಂಬಳ ಕಟ್ ಮಲ್ತ್ಲ ದೀತೇನೆ ಬೂದು ಕುಂಬಳಕಾಯಿ. ಇತ್ತೆ ಉಂದು ಪೂರ ನನೆದುಂಡು ಲಾಯ್ಕ್ಡ್. ನೆನ್ ಪೂರ ಎಣ್ಣೆ ಒಂಜಿ ಮಿಕ್ಸಿ ಜಾರ್ ಪಾಡೊನ್ವೆ. ಐಟ್ ದುಂಬು ಬಜಿಲ್ನ ಒಂಚೂರು ನೀರ್ ಪಾಡ್ದು ಚಂಡಿ ಮಲ್ತೊನೊಡು, ಬುದುಲರೆ ಬುಡೊಡು, ಜಾಸ್ತಿ ಪೊರ್ತು ಬೊಡೊಡು ಪಂದಿಜ್ಜಿ, ಅದನ್ನೇ ಪುಂಟು ದೆತ್ತುಂಡಾಂಡ್ ಕಡೆವರೆಗೆ ಒಂಚೂರು ಸುಲಭ ಆಪುಂಡು ಪಂದಾತೆ. ನೀರ್ ಪುಂಟುದು ನೆಕ್ ಪಾಡೊಂದುಲ್ಲೇನು. ಮಸ್ತ್ ರುಚಿಲ ಆಪುಂಡು ಬೊಕ ಒಂಜಿ ಹೆಲ್ದಿ ಒಂದು ದೋಸೆನೆ. ನಿಕುಲು ಒಂದೆನ್ ಟ್ರೈ ಮಲ್ಪುಲೆ. ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಒಂಜಿ ಲೈಕ್ ಲಾ ಮಲ್ಪುಲೆ. ಇತ್ತೆ ಯಾನ್ ಒಂತೆ ಬೆಲ್ಲಲ ನಿಕಲೆ ತಿಪೆಗ್ ಏತ್ ಬೋಡು ಆತ್ ಬೆಲ್ಲಲ ಗೆತೊನ್ಲೆ. ಇತ್ತೆ ಯಾನ್ ರಡ್ಡ್ ಸರಿ ಉಂದೆನ್ ಕಡೆವೊಡಾಪುಂಡು ಅಂಚದ ವರ ಮಿಕ್ಸಿ ಜಾರ್ ಪೂರ ಪಾಡ್ದ್ ಗೆತೊಂದೆ. ಐಕ್ ಇತ್ತೆ ಯಾನ್ ಒಂಚೂರು ಜೀರಿಗೆ ಪಾಡುವೆ. ಜೀರಿಗೆ ಪಾಡ್ಂಡ ಐತ ಕಮ್ಮೆನಲ ಎಡ್ಡೆ ಆಪುಂಡು, ರುಚಿಲ ಎಡ್ಡೆ ಬರ್ಪುಂಡು. ಅಂಚನೆ ಚೂರು ಕಲರ್ಗ್ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ ಯಾನ್. ಇತ್ತೆ ಉಂದೆನ್ ಗ್ರೈಂಡ್ ಮಲ್ಪುಗ. ಫಸ್ಟ್ ಸರ್ತಿ ಗ್ರೈಂಡ್ ಮಲ್ತ್ ಆತುಂಡು, ಮಂಜಲ್ ಪಾಡ್ದ್ ಅಂಚ ಕಲರ್ಲ ಎಡ್ಡೆ ಉಂಡು. ಅಂಚನೆ ಕುಡೋರೆಲ್ಲ ಗ್ರೈಂಡ್ ಮಲ್ತುದು ನೆಕ್ ಪಾಡ್ದ್ ಗೆತೊಂದೆ. ಇತ್ತೆ ನೆಕ್ ಉಪ್ಪುದಲ ಪಾಡ್ದಿಜಿ, ಸರಿಟ್ ಉಂದೆನ್ ಉರ್ಗಾದ್ ಗೆತೊನುವೆ. ಕೈಟೆ ಇಂಚ ಮಿಕ್ಸ್ ಮಲ್ಪೊಡು. ಉಂದೆನ್ ಮಲ್ತುದು ಒಂಜಿ 5 ಗಂಟೆ ಅಂಡಲ ದೀವೊಡು. ಕಾಂಡೆ ಕಡೆದು ಬಯ್ಯಗ್ಲ ದೋಸೆ ಮಲ್ಪೊಲಿ, ಇಜ್ಜಿಂಡ ಬಯ್ಯಗ್ ಕಡೆ ತೀದ್ ಮೊನದನಿ ಕಾಂಡೆಲ ದೋಸೆ ಮಲ್ಪೊಲಿ. ಉಂದು ಒಂತೆ ಪೊರ್ತು ದೀವೊಡಾಪುಂಡು. ಈತ್ ಹದ ಇಪ್ಪಡ್. ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ತುಲೆ ಎಂಚ ಆತುಂಡು ಪಂದ್. ಇತ್ತೆ ನೆಕ್ಕ್ ಒಂಚೂರು ಉಪ್ಪು ಪಾಡೊನ್ವೆ. ಉಪ್ಪು ಪಾಡ್ದಿಜ್ಜಿ, ರುಚಿಗೆ ಏತ್ ಬೋಡು ಆತ್ ಉಪ್ಪು ಪಾಡೊನ್ವೆ. ಉಪ್ಪು ಪಾಡ್ದ್ ಒರ ಸರಿ ಮಿಕ್ಸ್ ಮಲ್ತೊನ್ವೆ. ಉಪ್ಪು ಸರಿ ಮಿಕ್ಸ್ ಆನ ಮುಟ್ಟ ಮಿಕ್ಸ್ ಮಲ್ತೊನ್ಲೆ. ಇತ್ತೆ ಗ್ಯಾಸ್ ಯಾನ್ ಕಾವಲಿಲ ದೀತೆ. ಕಾವಲಿ ಬೆಚ್ಚ ಆವೊಡು ಸರಿಟ್. ನೆಕ್ ಎಣ್ಣೆ ತಾಗಾಗ ದೋಸೆಗ್ ಹೆಚ್ಚಾದ್ ಉಂದೆತ ಬಾರೆದ ದಂಡುಡು ಪೂಜಿನ ಅಂಚನೆ ನೀರುಳ್ಳಿಡ್ ಪೂಜಿನ ಎಡ್ಡೆ ಆಪುಂಡು. ಎಡ್ಮೆದ ಎಣ್ಣೆಡ್ ಇಂಚ ಮಲ್ಪೊಡು, ಐತ ರುಚಿ ಮಸ್ತ್ ಎಡ್ಡೆ ಇಪ್ಪುಂಡು. ಎಣ್ಣೆ ಪೂಜರೆ ಜಾಸ್ತಿ ಆದ್ ಯಾನ್ ಅವ್ವೆ ಯೂಸ್ ಮಲ್ಪುನು. ಇತ್ತೆ ನೆಕ್ ದೋಸೆ ಮೈಪೆ. ದೋಸೆ ಮಸ್ತ್ ತೆಳು ಮಲ್ಪರೆ ಬಲ್ಲಿ, ದಾಯೆ ಪಂಡ ಉಂದು ಮಸ್ತ್ ಸಾಫ್ಟ್ ಇಪ್ಪುಂಡು. ಇತ್ತೆ ನೆಕ್ ಬಾಯಿ ದೀಕ. ಒಂಜಿ ಸೈಡ್ ಕಾಯ್ದಿನ ತೂವೊಡು, ಒಂಜಿ ಸೈಡ್ ಕಾಯ್ದುಂಡು. ಉಂದೆನ್ ತಿರ್ಗಾದ್ ಪಾಡ್ಗ. ಮಸ್ತ್ ಸಾಫ್ಟ್ ಇಪ್ಪುಂಡು, ಒಂತೆ ಅಂಚಾದ್ ನಿಧಾನೊಡು ಗೆಪ್ಪೊಡಾಪುಂಡು. ರಡ್ಡ್ ಸೈಡ್ಲ ಸರಿಯಾದ್ ಕಾಯೊಡು. ಮಸ್ತ್ ರುಚಿ ಇಪ್ಪುಂಡು. ತಾರಾಯಿ ಪಾಡ್ದಿಪ್ಪುಂಡು, ಬೆಲ್ಲ ಬೊಕ್ಕ ಕರುಕುಂಬುಡ ಪಾಡ್ದಿನ ಬಾರಿ ರುಚಿ ಆಪುಂಡು. ಬಜಿಲ್ ಪಾಡ್ದ್ ಸಾಫ್ಟ್ ಆತುಂಡು. ಉಂದು ಎಲ್ಲೆ ಉಂದು ರೆಡಿ ಆಂಡ್. ಇತ್ತೆ ಕುಡೊಂಜಿ ದೋಸೆ ಮಲ್ತ್ ತೋಜಾವೆ ನಿಕಲೆಗ್. ಉಂದೆತ ದೋಸೆನೆ ಅತ್ತ್ ಅಪ್ಪಲ ಆಪುಂಡು. ದೋಸೆನೆ ಮಲ್ಪೊಡು ಪಂದಿಜ್ಜಿ, ಅಪ್ಪ ಮಲ್ತುಂಡಲ ಮಸ್ತ್ ರುಚಿ ಆಪುಂಡು. ಚೆನ್ನ ಕುಡೊಂಜಿ ಮೈತೊಂದುಲ್ಲೆ. ಉಂದು ಲಕ್ಕನಗ ಚೂರು ಸಾಫ್ಟ್ ಇತ್ತಿನೆಟ್ ಹತ್ರ ಚೂರು ಬಂಗ ಆವು. ಗ್ಯಾಸ್ ಮಾತ್ರ ಒಂತೆ ಸ್ಲೋ ದೀದ್ ಸರಿ ಕಾಯರೆ ಬುಡ್ಲೆ. ಸರಿ ಕಾಯಿಂಡ ಲಾಯ್ಕ್ಡ್ ಲಕ್ಕುಂಡು. ಉಂದು ನಮ್ಮ ಕಾಯನಗ ಒಂಚೂರು ಸರಿ ಕಾಯ್ದಿತ್ತಿಜಿಂದಾಂಡ ನೆಕ್ ಟೈಮ್ ತಾಗುಂಡು, ಲಕ್ಕರೆ ಸರಿ ಆಪುಜಿ. ಇಜ್ಜಿಂದಾಂಡ ಕರೆಕ್ಟ್ ಲಕ್ಕುಂಡು. ಅಂಚನೆ ಪೂರ ದೋಸೆ ಮಲ್ತುದು ಗೆತೊನುವೆ. ದೋಸೆ ಪೂರ ಮಲ್ತುದು ಎನ್ನ ರೆಡಿ ಆತುಂಡು. ನಿಕುಲು ಒರ ಇಂಚ ಟ್ರೈ ಮಲ್ಪುಲೆ. ನಿಕಲ್ನ ಎಂಚಾಂಡ್ ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಉಂದು ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುನಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay, bye.